ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಗುರುವಾರದ ನೀ ಕಾಂಡೆ ಆನೋ ಒಂಜಿ 20 ಗಂಟೆ ತುಂಬ ಗಂಟೆ 10:40 ಆತನು ಟೈಮ್ ಪೋತಿ ನನಗೆ ಗೊತ್ತುಜಿ ಅಟೆಂಡ್ ಮಾಡ್ತೊಂದಿತ್ತು ಏತಾನ್ ಟೈಮ್ అని ಗೊತ್ತುಜಿ ಆ್ಯಂಡ್ ಏನಿ ಕಾಂಡೇಡ್ ದಿಂಚು ಒಂತ ಬ್ಯುಸಿ ಇತ್ತೆ ಪಂಡ ಏನ ಕೆಲಸ ಮನ್ಪುನಾಗಲೇ ಇನ್ನು ಮೊಬೈಲಿಗೆ ಕೆಲಸ ಆಯ್ತಾ ಕೆಲಸ ಮಲ್ತೊಂದಿತ್ತು ಪಂಡ ಹೆಂಗೋಸ್ಕರ ಅವೇನ ಬೋರನ್ ಪೋಪಾಂದಿತ್ತು ವೀಡಿಯೋಸ್ ತೋಂದು ಯಾರು ನಿಂಗೆ ಕೆಲಸ ಮಲ್ತೀನಿ ಅಂಚಿನ ಇಂಪಾರ್ಟೆಂಟ್ ಆದ ವಿಡಿಯೋ ನಿಕ್ಕಲಿಗೆ ಗೊತ್ತು ರೀಸೆಂಟ್ ಆದ ಪಂಡ ಕೊರಿಯರ್ ದಿಂಚ ಒಂಜಿ ಸುದ್ದಿ ಆತನು ಕಾಂಟ್ರವರ್ಷಿಯಲ್ ಸ್ಟೇಟ್ಮೆಂಟ್ ಒಂಜಿ ಆತನು ಗೊತ್ತುನತ್ತೆ ಮಿಸ್ಟರ್ ಚೇತನ್ ಮಂತಿದ್ದೀನಿ ಅಂಚಿನ ಸ್ಟೇಟ್ಮೆಂಟ್ದ ಬಗ್ಗೆ ಆಯ್ತಾ ಪೂರ ಚರ್ಚೆ ಅವನುನ್ನತೆ. ಸೊ ಅವೇನು ನಾನು ಪ್ಲೇ ಮಂತದ್ದು ಕಾಂಡೇರ್ ದಿಂಚಿ ಕಂಟಿನ್ಯೂಸ್ ಆದ ಮೊಬೈಲ್ ಆನ್ ದಿದ್ದು ಏನ ಕೆಲಸನೇ ಮಲ್ತೊಂದಿತ್ತೆ. ಸೊ ಅಂಚ ಸೊ ಅವು ವಿಡಿಯೋ ಗಮನ ಕೊರದೆ ನಾನು ಕೆಲಸ ಮಲ್ತೊಂದಿತ್ತೆ. ಸೊ ಟೈಮ್ ಇದು ನಂಗೆ ಟೈಮ್ ಗೆಸ್ ಮಂತಿರುತ್ತೆ ಒಂಜಿ ಈತ ಟೈಮ್ ಆತನ ಅಂದ್ರೆ ಇನ್ನು ಗೆಸ್ಸಿಂಗ್ ಟೈಮ್ ಮಲ್ತಿದ್ದು ಇಚ್ಚಿದ ವಿಡಿಯೋ ಆತ ಡೀಪ್ಲಿ ಕಾನ್ಸಂಟ್ರೇಟ್ ಮಂತಿದೆ. ಸದ್ಯಕ್ಕೆ ನಾಳೆ ಎಡ್ವರ್ಟ್ ಮಂತಿದ್ದು ಜಿ ವಿಡಿಯೋ ಕಾನ್ಸಂಟ್ರೇಟ್ ಮಾಡ್ತಿದೆ. ಎವ್ರಿಥಿಂಗ್ ಈಸ್ ಪರ್ಫೆಕ್ಟ್. ಸೊಪ್ಪು ಪಲ್ಯ ಮಂತಿದೆ ಯಾನಿನಿ ಪದಿಪೆಲ ಬೊಕ್ಕ ಸಬ್ಬಕ್ಕಿ ಸೊಪ್ಪು ಉಂಡತೆ ಅವ್ರು ಅಡ್ಡಲು ಮಿಕ್ಸ್ ಮಂತಿದ್ದು ಪಲ್ಯ ಮಂತಿದೆ. ಸೊ ಸಬ್ಬಕ್ಕಿ ಸೊಪ್ಪುದ ಬಗ್ಗೆ ಒಂಚಿಪ ನೋಡೋದಾದ ಪಂಡ ಏನಾಂಡಲ್ಲ ಫೀಡಿಂಗ್ ಮದರ್ ನಕುಲು ಇತ್ತಡ ಪೇರ್ ಪರ್ಪೌಂದಿತ್ತಡ ಬಾಲೆಗೆ ನಿಕಲೆಗೆ ಪೇರ್ ಕಡಿಮೆ ಇತ್ತಡ ಸಬ್ಬಕ್ಕಿ ಸೊಪ್ಪು ಮಂತದ್ದು ತಿನ್ಲೆ ಅಪ್ಪಗ ಪೇರ್ ಜಾಸ್ತಿ ಆಪುಂಡು. ಓಕೆ ಸೊ ಒಂದು ಏನ ಅಮ್ಮ ಹೆಂಗೆ ಕೊರೊಂದಿತ್ತು. ಸೊ ಅದು ನಿಕಲ್ಡಲ್ಲ ಪಂಡೆ ಸಬ್ಬಕ್ಕಿ ಸೊಪ್ಪು ಪೇರು ಜಾಸ್ತಿ ಆಪುಂಡು ಪೇರು ಕಡಿಮೆ ಇತ್ತು ಡೋಂಟ್ ವರಿ ಸಬ್ಬಕ್ಕಿ ಸೊಪ್ಪು ತಿನ್ಲೆ. ಆ್ಯಂಡ್ ಬುಕ್ಕದಾದ ಒಂದು ವಿಷಯ ಬೇತಿದ ಆಲೈಜಿ ತಾನೇ ಶಾಲೆಗೆ ಪೋತೆ ಬಾದಾದ ನೋಡಲ್ಲ ಪನ್ಪು ನಂಚಿನ ವಿಷಯ ಉಂಡಾದು ಇಲ್ಲೊಂದುಲ್ಲೆ. ಸೊ ಒಂಜಿ ಜೋಕ್ ಮನರೆಡು ನಿಕಲಿಗೆ ದಾದ ಪಂಡ ಇನಿ ಮೂಲಂಗಿ ಸೊಪ್ಪುದ ಚೋಲಿ ಒಂದೇನು ಕರಕ್ ಅಂಟಾದೇರೇನ ಹಸ್ಬೆಂಡ್ ದಾದ ಪಂಡ 16 ಗಂಟೆಗೆ ಇಂಕೊಂಚು ಬೇಲೆ ಉಂಡು ಮಲ್ಪು ನಂಚಿನ ಬೇಲೆ ಅವೇನು ಯಾರು ಮರಪ್ಪೆ ಅವೇ. ಸೊ ಅಂಚದು ಅಲ್ಪ ಸಿಂಕದಲ್ಪ ಬೊಕ್ಕ ಮೂಲು ಒಂದುಂಡತೆ ಕರ ಉಂಡತೆ ಐಕ್ ಮಣ್ಣದ ಕರ ಉಂಡಾಯ್ತು ನೀರು ಜಿಂಜ ಅದು ಇತ್ತು ಐಕ್ ಇಂಚ ಮೂಲಂಗಿದ ಚೋಳಿನೇ ಅಂಟದು ಇದು ಪೋತೇರು ರಡ್ಡು ನೇಕ್ ಅಲ್ಪ ಒಂಚ ಅಂಟದೇರು ಅಲ್ಪ ಅವೇನು ತೂನಗ ನಿಕ್ ನೆನಪಾಪು ನಿನ್ನ ಬೇಲೆ ಹೆಂಗೆ ಕ್ರಿಮಾಯಿ ಮಲ್ಪರೆ ಆ ಮೂಲಂಗಿದ ಚೋಳಿನ ಅಂಟದು ಪೋತೇರು. ಸೊ 16 ಗಂಟೆಗೆ ಒಂಚು ಬೇಲೆ ಉಂಟು ನೆನಪುದಿ ಓಡು ಗಡಿ ಕಿಚನ್ ಬೆಪ್ಪೈತೆ ಎಂಚನ. ಸೊ ಅಂಚಾದ ಒಂದು ಮೂಲಂಗಿದ ಚೊಲಿತುನಾಗ ರಿಮೈಂಡ್ ಆಪುಂಡು ಅಂಟ ಪೋತೇರು. ಆ್ಯಂಡ್ ದಿಸ್ ಮೈ ಹೇರ್ ಬ್ಯಾಂಡ್ ಮುರಾನಿದ್ದೆತ್ತು ನೀದಾಯ್ಪಂಡ ಕೆಲಸ ಮನ್ಪುನಾಗ ಎದುರಿತಿನ ಕುಜತ್ರ ಮಸ್ತ್ ಇರಿಟೇಟ್ ಮಲ್ಕೊಂಡು ಕೆಲವು ಕುಜಲ್ ಇಂಚ ಮೋನೆ ಇರ್ಬೋದು ಒಂಚರ ಕಿಲಿ ಆಯ್ಲೆಕ ಇರಿಟೇಷನ್ ಆಯ್ಲೆಕ. ಸೊ ಅಂಚಾದ ಹೇರ್ ಬ್ಯಾಂಡ್ ಇತ್ತು ಅಂತ ಯಾರು ಓಕೆ ಇತ್ತೆ ನಾ ಕೆಲಸ ಮಂತೆ ನಿಕುಲ್ ಇತ್ತೆ ಕಾಂಡೆ ಖುಷಿನ ಒಂದು ವಿಡಿಯೋನ ಕ್ಯಾಪ್ಚರ್ ಮಂತಿದೆ ಅವೇನು ತೂನ್ ಬಲೆ ಅವೆ ಪ್ಲೀಸ್ ಯಾ ತೂಲೆ ಮಿಸ್ ಮಾಡ್ಕೊಚ್ಚು ಸ್ಕಿಪ್ ಮಾಡ್ಕೊಚ್ಚು ಆಯ್ತು ಕ್ಯೂಟ್ನೆಸ್ ನಿಕುಲ್ ತೂಡೆ ಕಾಂಡೆ ಏತ್ತು ಹೈಪರ್ ಆಕ್ಟಿವ್ ಇತ್ತು ಜಿಂಕೆ ಮರಿದ ಲೆಕ್ಕ ಲಾಗ್ಯೋ ಅಂಚೋರ ಪೋದಿತ್ತು ಏನ ಕಾರ್ ಪೂರ ದೊಂಕುಡ ಅವು ಆಯ್ತ ಕಾರ್ ಈತೆ ಇತ್ತುಂಡು ಆಯ್ತ ಕಾರ್ ಹಿಡ್ದು ಮೇಲೆ ಎಂಕಲ್ನ ಕಾರ್ ಉಂಡು ಬಟ್ ಅವು ಇಂಚ ದೊಂಕುನಾಗ ಸತ್ಯಲ ಬೇನೆ ಹಾಕೊಂಡು ಆಯ್ತಾ ದುಣ್ಣ ಪೂರ ಬೂರುನದೆ ಕಾರ್ ಪೂರ ದೊಂಕೊಂಡ್ರೆ ಇನಿ ಅವು ಜಿಂಕೆ ಮರಿ ಆತನು ಇತ್ತೆ ರೀಸೆಂಟ್ ಆದ ಮಸ್ತ್ ದಿನದ ಇಂಚ ವಂಚನೆ ಜಿಂಕೆ ಮರಿದ ಲೆಕ್ಕ ಲಾಗ್ಯೋ ಪೋಪು. ಸೊ ಆಯ್ತ ವಿಡಿಯೋ ತಗೊಂಡ್ಬಲೆ ಹೇ ನಿಕಲೆ ಗೊತ್ತುಂಡೆ ಖುಷಿ ಬತ್ತಿ ಬುಕ್ಕ ಮಾತೆಲ್ಲ ಹೊರ ಇಂಚೆ ತಿರ್ಗದ್ ಪೋಪೇರೆ ದುಂಬು ಪೂರ ಮಸ್ತ್ ಜನ ಎಂಕಲ್ನ ಇಲ್ಲ ಅಬ್ಸರ್ವ್ ಮಲ್ತಿದ್ದೀರ ಇಜ್ಜೆ ಹೆಂಗೆ ಗೊತ್ತುಜಿ ಬಟ್ ಖುಷಿ ಬತ್ತಿ ಬುಕ್ಕ ಹೊರ ಅಂಡಲ್ಲ ಇಂಚಿ ನಿಲ್ಕದ್ ಪೋಪೇರೆ ಆ್ಯಂಡ್ ಕೆಲವೇರಂತೂ ಮಸ್ತ್ ಕ್ಯೂರಿಯಸ್ಡ್ ದಾದ ಪುದರ್ದಿತ್ತರು ದಾದ ಪೂರ ಫುಡ್ ಪಾಡ್ವರ್ ನೆಕ್ ಒಂಚೂರು ಸಪೂರ ಆತಿ ಲೆಕ್ಕ ತೋಜುನು ಆ್ಯಂಡ್ ಒಂಚು ಚೂರು ತೋರ ಆತಿ ಲೆಕ್ಕ ತೋಜುನು ಇಂಚ ಪೂರ ಪನ್ಪೇರೆ ಆ್ಯಂಡ್ ಕೆಲವೇರಂತೂ ಅಂಚಿಂಚಿ ಪೂನಾಗ ಮಿಸ್ ಮಲ್ಪಂದೆ ಖುಷಿಡ ಪಾತೆರ್ವೇರಿ ಅವೇನಾರೋ ಮುಟ್ಟದ್ ಪೋಪೇರೆ. ಸೊ ಇತ್ತೆ ಮಾತಿರ್ಲ ಖುಷಿನ ಕೆಲವೊಂಜಿ ಪೋಕ್ರಿಲೆಂತೂಲೆ ಮಿಸ್ ಮಲ್ಪೊಚ್ಚಿ ಅಲ್ಲ ಜತ್ತಿ ನಿಮಿಷ ಫಾಲೋವರ್ चप्पल मुट्टुवाना चप्पल मुट्टुवाना चप्पल आकेर बल्ली तुला चप्पल मुट्टुवाना अला
ಕುಲ್ಲ 11 Sit, sit, sit. ಒಬ್ಬ ಸರ್ಕಸೇ ಅಬ್ಬ Wait, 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 wait. ಜೋರಾಗಿ ಆಯ್ತು Gulu, gulu. ಚಪ್ಪಲ್ ಮುಟ್ಟುವನ ಚಪ್ಪಲ್ ಮುಟ್ಟುವನ ಅಲ್ಲ ಹಾಕ್ಯಾರ ಬಂದಿದೆ ಚಪ್ಪಲ್ ಮುಟ್ಟುವನ ಚಪ್ಪಲ್ ಮುಟ್ಟುವನ ಚಪ್ಪಲ್ ಮುಟ್ಟುವನ ಫೈ ಕೊರೊಂದುಂಡ ನನಗೆ ಡೌಟ್ ಹಾಕ್ಯಾರ ಬಲ್ಲಿ ಚಪ್ಪಲ್ ಮುಟ್ಟುವನ ಅಲ್ಲ ಚಪ್ಪಲ್ ಮುಟ್ಟುವನ ಅಲ್ಲ ಚಪ್ಪಲ್ ಅಲ್ಲ لا sit no sit ಚಪ್ಪಲ್ ಮುಟ್ಟುವಲ್ಲ ಚಪ್ಪಲ್ ಮುಟ್ಟು ದಾಯ್ ಚಪ್ಪಲ್ ಮುಟ್ಟು ದಾಯ್ ಚಪ್ಪಲ್ ಮುಟ್ಟು ಸ್ಪೀಕ್ ಗುಡ್ ಗರ್ಲ್ sit good girl sit up sit hands up up ಏನಾದ್ರು ಮುಟ್ಟುಚಿ cool sit sari man pura hands up ಆಲ್ರೈಟ್ ಖುಷಿನ ವಿಡಿಯೋ ತೊಗೊಂಡು ಬರ್ತಾರತ್ತ ಇತ್ತೆ ಯಾನಿಕಲೆಗೂ ಏನ ವಿಡಿಯೋ ಒಂಚೂರು ಟಿಪ್ ಅಥವಾ ಇನ್ಫಾರ್ಮೇಶನ್ ದಾದಾಣಗ ಕೊರಡೆ ಆಪುನು ಕೆಲವರ ಗೊತ್ತೈತಿ ನಂಜನ ವಿಷಯ ನಿಕಲ್ಡ ಶೇರ್ ಮಾಡ್ಪುನು ಐ ಫೀಲ್ ಲೈಕ್ ದಿಸ್ ಇಸ್ ಮೈ ಕರ್ತವ್ಯ ಸೊ ಅಂಚ ಇತ್ತೆ ಕೆಲವರಿಗೆ ಅಂದತ್ತು ಮಾತೆರೆಗ್ಲ ಲೈಫ್ ಒಂಜತ್ತು ಸಲ ಯೂರಿನ್ ಇನ್ಫೆಕ್ಷನ್ ಆದಪ್ಪುನತೆ ಸೊ ಯೂರಿನ್ ಇನ್ಫೆಕ್ಷನ್ ಕೆಲವರಿಗೆ ಪೊಸಾತ್ ಅಂತ ತೋಜುಡು ದಾದಾಪ ಒಂದೊಂಜಿ ಯೂರಿನ್ ಇನ್ಫೆಕ್ಷನ್ ಆತಡು ಫಸ್ಟ್ ಡಾಕ್ಟರ್ ನಡೆ ಪೋಡು ದಾದಾ ಆತನು ಟೆನ್ಷನ್ ಪೂರ ಮನ್ಪೊಚ್ಚಿ ಯೂರಿನ್ ಇನ್ಫೆಕ್ಷನ್ ಆಯ್ ಕೂಡಲೇ ಡಾಕ್ಟರ್ ನಡೆ ಪೋಪುನ ಹಿಡಿದು ಇಲ್ಲಡೆ ಕುಲೊಂದೊಂಜಿ ಮೆಡಿಸಿನ್ ಮನ್ಪೊಲಿ ಸಿಂಪಲ್ ಆಯ್ನ ಮೆಡಿಸಿನ್ ಬೊಂಡ ಕನ್ನಲೆ ಸರಿ ಬೊಂಡ ಪರ್ಲೆ ಬೊಕ ಇಲ್ಲಡು ನೀರಂತೂ ಉಪ್ಪುಡೆ ಏಪಲ ನೀರು ಸರಿ ಪರ್ಲೆ ಎಡ್ಮಾರ್ದು ಒರ್ಮ ಗ್ಲಾಸ್ ಮುಟ್ಟ ನೀರು ಪರ್ಲೆ ಸರಿ ಬೊಂಡ ಪರ್ಲೆ ಅಪ್ಪಾಗ ಇಮಿಡಿಯೇಟ್ಲಿ ನಿಕಲ ಯೂರಿನ್ ಇನ್ಫೆಕ್ಷನ್ ಸರಿ ಆಪುಂಡು ಸೊ ಬೊಕ್ಕಲ ನಿಕಲಿಗೆ ದಾದಾಂಡಲ ಇನ್ಫೆಕ್ಷನ್ ಅನ್ನೆಲ್ಲ ಜಾಸ್ತಿ ಆಂಡ್ ಸರಿಯಾ ಒಂದು ಇಜ್ಜಿ ಏನು ಪಂಡ ಅಪ್ಪಾಗ ನಿಕಲು ಡಾಕ್ಟರ್ ನಡೆ ಪೋಲೆ ಬಟ್ ಮೋಸ್ಟ್ಲಿ ಬೊಂಡ ಬೊಕ್ಕ ನೀರು ಹಿಡಿದು ಸರಿ ಆಪುಂಡು ಯೂರಿನ್ ಇನ್ಫೆಕ್ಷನ್ ಸೊ ಅಂಚ ಅದು ಏರೆಗಾಂಡಲ ಯೂರಿನ್ ಇನ್ಫೆಕ್ಷನ್ ಆದಿತ್ತು ಡೋಂಟ್ ವ್ಯಾರಿ ನೀರು ಪರ್ಲೆ ಬೊಂಡ ಪರ್ಲೆ ಸರಿ ಆಪುಂಡು ಬೊಕ್ಕ ಸೆಕೆಂಡ್ ಇನ್ಫಾರ್ಮೇಶನ್ ಟಿಪ್ ದಾದಪನಲ್ಲಿ ಇತ್ತೆ ಎಂಕಲ್ ಇಲ್ಲಡು ದಾಲ್ ಜಾಸ್ತಿ ಮನ್ಪುನು ಪಣ ಎಂಕ್ ಜಾಸ್ತಿ ಕಾಯಿ ಕಜುಪು ಪೂರ ಇಷ್ಟ ಇಜ್ಜಿ ಪಣ ಯಾನ್ ಎಲ್ಲೋರ್ ದಿಂಚಿ ದಾಲ್ ಮಲ್ತದಿನಂತಿನ ಸಾಂಬಾರ್ ಆವಡು ದಾಲ್ ಆವಡು ಅಥವಾ ರಸಂ ಅಂಚಿನ ಪೂರ ಜಾಸ್ತಿ ತಿಂದು ಮಲ್ಲಾತೀನಿ ಸೊ ಅಂಚ ಅದು ಕಾಯಿ ಕಜುಪುದ ಆತು ಎಂಕ್ ಗೊತ್ತು ಎಂಕ್ ಇಷ್ಟಲ್ಲ ಇಜ್ಜಿ ಕಾಯಿ ಕಜುಪು ಇತ್ತಿ ಕೂಡ್ಲೆ ಅವು ಎಂಕ್ ವನಸ್ ಒಂಚೂರೇ ಚೂರು ಪೋಪುನು ಎಂಕ್ ಇಷ್ಟನೇ ಇಜ್ಜಿ ತಿನ್ನರೆ ಸೊ ಅಂಚ ಅದು ಎಂಕಲ್ ಇಲ್ಲಡು ದಾಲ್ ಜಾಸ್ತಿ ಮನ್ಪುನು ಸೊ ದಾಲ್ ಅಥವಾ ದಾಲ್ ಪನಿ ಕೂಡಲೇ ಅವು ಗ್ಯಾಸ್ ಅಂತ ಅನ್ಪೇರು ಸೊ ಅಂಚ ದಾಲ್ ತಿನ್ನಕಲೆಗೂ ಕೆಲವೇಗೂ ಪೂರ ಬಂಜಿ ಅಪ್ಸೆಟ್ ಅಪ್ನ ಮೂತಕಲಿಗೆ ಮಸ್ತ್ ಚೆನ್ನಾಗಿ ಕಾಯಿ ಕಜುಪು ಮಸ್ತ್ ತಿನ್ಪೇರತ್ತೆ ಅಕ್ಕಲು ಸೊ ಅಂಚ ಈ ಪಾಡಲ್ಲ ಅಪರೂಪಗ ಒಂಜಿ 2-3 ಸಲ ದಾಲ್ ತಿನ್ನಿಕೊಳ್ಳೆ ಕಲೆಗೆ ಗ್ಯಾಸ್ ಹಾಕನು ಸೊ ಇಲ್ಲ ದಾಲ್ ಮಂತ್ರಗುಲ್ಲರ್ ಪಣ್ಣ ನಿಕಲೆ ಗೊತ್ತುಪ್ಪು ಹಿಂಗದ ಡಬ್ಬೆ ಅಂಜದಿ ಒಳ್ಳೆ ನಿಕಲ ಪೂರ ಕಜುಪುಗ್ಲ ಹಿಂಗ್ ಪಾಡ್ದು ಅಟ್ಟಿಲ್ ಮನ್ಪುಲೆ ಅಪ್ಪಾಗ ಗ್ಯಾಸ್ಟ್ರಿಕ್ ಪ್ರಾಬ್ಲಮ್ ಆಪುಜಿ ಈತ ಕಾಯಿ ಕಜುಪುಲ ಕೆಲವರ ಬೇತೆ ಕಾಳು ಪೂರ ಪಾಡ್ವಾತೆ ಅಲ್ಸಂಡೆ ಕಾಳು ಅಂಚ ಪೂರ ಪಾಡ್ನಾಗ ಐಟಿಲ ಗ್ಯಾಸ್ ಆಪು ಕೆಲವೇರಿಗೆ ಪಡ ಕೆಲವೇರಿಗೆ ಗ್ಯಾಸ್ಟ್ರಿಕ್ ಪ್ರಾಬ್ಲಮ್ ಮಸ್ತ್ ಉಪ್ಪುಂಡು ಕೆಲವೇರಿಗೆ ದಾದ ತಿನ್ನಲ್ಲ ಗ್ಯಾಸ್ ಆಪುಜಿ ಐ ಮೀನ್ ಎಂಕು ಇತ್ತೈತೆ ಒಂಚೂರು ಎಂಕಲ ಗ್ಯಾಸ್ಟ್ರಿಕ್ ಆಯ್ನ ಲೆಕ್ಕ ಫೀಲ್ ಆಪುಡು ಬಟ್ ದುಮ್ಮು ಪೂರ ದಾದ ತಿನ್ನಲ್ಲ ಗ್ಯಾಸ್ಟ್ರಿಕ್ ಆಗೋದಿತ್ತಜಿ ಸೊ ಅಂಚ ಅಪಗಾಂಡ ನಿಕಲ್ ದಾದ ಮಲ್ಪುಡ್ಕೊಂಡ ಹಿಂಗ ಪೂರ ಕಜುಪುಲೆಗ್ಲ ಪಾಳೆ ದಾಲ ದೋಷ ಇಜ್ಜಿ ಹಿಂಗ ಪಾಡ್ದು ಕಜುಪು ಮನ್ಪಲೆ ಗ್ಯಾಸ್ಟ್ರಿಕ್ ದ ಪ್ರಾಬ್ಲಮ್ ಬರ್ಬುಜಿ ಸೊ ಬಟ್ ದಾಲ್ ಉಂಡತೆ ಆಕ್ಚುಲಿ ಐಟಮ್ ಮಸ್ತ್ ಹೈ ಪ್ರೋಟೀನ್ ಕಂಟೆಂಟ್ ಉಂಡು ಪ್ರೋಟೀನ್ಗೆ ಮಸ್ತ್ ಎಡ್ಡೆ ದಾಲ್ ಸೊ ಈ ಶುಗರ್ ಪೇಷಂಟ್ ಏನಾಂಡಲ್ಲ ಇತ್ತು ನಾಕಲೆ ಡಾಕ್ಟರೇ ರೆಕಮೆಂಡ್ ಮಾಡ್ತಾರೆ ನಿಕು ದಾಲ್ ಜಾಸ್ತಿ ತಿನ್ನಲೆ ಅಂತ ಶುಗರ್ ಮಸ್ತ್ ಎಡ್ಡೆ ಐಟು ದಾಲ ದೋಷ ಇಜ್ಜಿ ಸೊ ಗ್ಯಾಸ್ ಬಗ್ಗೆ ವರಿಚಿನ ಯು ಕೆನ್ ಈಟ್ ದಾಲ್ ರೆಗ್ಯುಲರ್ಲಿ ಡೈಲಿ ತಿನ್ನೋಲಿ ದಾಯ್ಕೊಂಡ ಹೈ ಪ್ರೋಟೀನ್ ಉಂಡು ಐಟು ಸೊ ಒಬ್ಬ ಏತು ಪಾತೇರಿ ಕಂಟಿನ್ಯೂಸ್ ಅದು ಎಂಕೆ ಅವರವರ ಫೀಲ್ ಆಪುಂಗೆ ಏತು ಪಾತೇವೆ ಅನ್ನೋದು ನಿಕಲೆಗೆ ಚಾನ್ಸ್ ಜೊತೆ ಐ ಮೀನ್ ಫೀಲ್ ಆಪು ಜೊತೆ ಸೊ
ಆಯ್ತಾ ಯಾನ್ ಪೂರ ಕೆಲಸ ನಾನು ಸ್ಟಾರ್ಟ್ ಮಲ್ಪುಡಿನಿತ್ತ ಪಂಡ ಕ್ಲೀನಿಂಗ್ ಬೆಲೆ ನಾನೆಲ್ಲ ಒಂಜಿ ಚೂರು 1% ಸ್ಟಾರ್ಟ್ ಆತುಜಿ ಇತ್ತೆ ಪೂರ ರಪ ಮನ್ಪೊಡು ಅಂಚನೆ ಈ ವಿಡಿಯೋಲಿ ಅರೇಂಜ್ ಮಾಡ್ತದಿಲ್ಲ ಯಾನಕ್ಕೆ ಬೇಗ ಬೇಗ ಕೊಂಚ ಪಸಂದ್ ಆಯ್ನ ವಿಡಿಯೋಡು ಮರಪಂದೆ ಇನ್ನ ವಿಡಿಯೋಸ್ನು ನಿಕಲ ಫ್ಯಾಮಿಲಿಗೂ ಫ್ರೆಂಡ್ಸ್ಗೂ ಬರಿತ ಇಲ್ಲದ ಕಲೆಗೆ ಇದ್ರದ್ದು ಇಲ್ಲದ ಕಲೆಗೆ ಪಿರಾದ ಇಲ್ಲದ ಕಲೆಗೆ ಬೊಕ್ಕ ಏರೇರು ದೂರ ಏರೇರು ಉಳ್ಳದ ಕಲೆಗೆ ಮಾತಿರಗ್ಲ ನಿಕಲ ಮೊಬೈಲ್ ನಂಬರ್ ಉಪ್ಪುನತೆ ಮಾತಿರಗ್ಲ ಶೇರ್ ಮಾಡ್ಲಿ ಸೊ ಸಬ್ಸ್ಕ್ರೈಬ್ ಮಾಡಿತ್ತು ಜನ ರಪ್ಪ ಸಬ್ಸ್ಕ್ರೈಬ್ ಮಾಡ್ಲೆ ಪಿರಾ ತಿಕ್ಕುವೆ ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲೈಫ್ ಬಾಯ್ ಟೇಕ್ ಕೇರ್